ಸೊಲಮೇಲು ಮಾತೆರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಮಾತೆರ್ಲ ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯ ಉಳ್ಳಾರು ನೆನ್ನುವ ಬರ್ಸ ತೋಜಿದಂತಲೆ ಕಾಂಡಿನಿ ಫುಲ್ಲು ಕಟ್ಟಲ ಕತ್ತಲೆ ತೋಜುಂಡು. ಈ ಗಿಡದ ಪರಿಚಯ ಉಂಡ ಒಂದು ತೂವರ ತಜಂಕದಲ್ಲ ಕಣ ಇರೇಪುರ ತಜಂಕರ್ದು ಮಲ್ಲ ಬಂಡ ಮಸ್ತ್ ಮಲ್ಲಯ ನೆಕ್ ಆನೆ ತಜಂಕ ಪನ್ಪೇರು ಎಂಕಲ್ ನೈಟೆ ಬೇತ ಕಡೆ ತೆಂಚ ಪನ್ಪೇರ ಗೊತ್ತಿಜಿ ಎಂಕ ಒಂದು ಸುದೆಟ್ಟಿ ಜಾಸ್ತಿ ಇಪ್ಪುನ ಸುದೆಟ್ಟು ಸುದೆ ಬರಿಟ್ಲೆ ಒಂದು ಬರ್ಸ ಬತ್ತಿಯೊಕ್ಕ ಪೂರ ಕೊಡ್ಡಿದು ಗಿಡ ಆತುಂಡು. ಒಂದೇ ತೀರ ತುಳಿತದ ಮಲ್ಲ ಮಲ್ಲ ಉಂಡು. ಒಂದು ಗಜಕರ್ಣ ರೌಂಡ್ ಒಂಜಿ ಬೂರ್ದು ಕಿರುಮುಂಡಕ ಗಜಕರ್ಣ ಅಂತ ಪನ್ಪೇರು ಅಕ್ಕ ಪುರಿ ಮೇಪುನ ಪನ್ಪೇರು ಅವಕ್ಕೆ ಪೂರ ಇತ್ತೆ ಆಪುಂಡ ಗೊತ್ತಿಜ್ಜಿ ಎಂಕ್ ದುಂಬು ಪೂರ ಒಂದು ಬಾರಿ ಎಡ್ಡೆ ಮರ್ದ ಇತ್ತ ಐಕ್ ಆ ಒಂಜಿ ಕಜ್ಜಿಗೆ ಇಂದೆತ್ತ ಹಿರಿಯತ್ತ ರಸದೆತ್ತದು ಒಂಥರ ವಾಸನೆ ಎತ್ತ ರಸದೆತ್ತದು ಚೂರು ಒಂಜಿ ರಡ್ಡು ಕಲ್ಲದ ತುಪ್ಪು ಪಾಡ್ದು ಐನು ಇಂಚ ಮುಟ್ಟವುಡು ನಮ್ಮನ ಕೈ ಟೋಲ್ಪಲ್ಲನಟ ಇತ್ತಂದಂಡ ಇತ್ತನೈತೆ ಇತ್ತಂದಂಡ ಐತ ರೌಂಡ್ ಫಸ್ಟ್ ಮುಟ್ಟದು ಅದಕ್ಕೆ ನಡುಕು ಮುಟ್ಟವುಡು ಆಪೇದಂಡು ಇತ್ತೆ ಮಾತ್ರ ಇತ್ತೆ ಪೂರ ನಮ್ಮದು ಇತ್ತೆ ಮಾಂತೇರಿಗ್ಲ ಅವೇ ಓಲ್ ಪೋಂಡಲ ಆಸ್ಪತ್ರೆಗೆ ಪೋಂಡಲ ಅವೇ ಕೇಂದೇ ಮರ್ದಿಗೆ ಬರ್ಪುನಕ್ಲು ಇಪ್ಪುನ ಡಾಕ್ಟರ್ನಕ್ಲೆ ಪನ್ಪೇರು 100 ಜನಟ್ಟು 90 ಜನ ಅವಕ್ಕೆ ರಿಂಗ್ ವಾರ್ಮ್ಗೆ ಮರ್ದಿಗೆ ಬರ್ಪುನಕ್ಲಿಂದ ಇಪ್ಪುನ ನನ್ಪೇರು ಅಂಚ ಒಂದು ದುಂಬು ಬರ ಒಂದು ಬಾರಿ ಎಡ್ಡ ಮರ್ತಾಪೇದ ಒಂದು ಇತ್ತ ರಸ ಅದಕ್ಕೆ ಇತ್ತಿಲ್ಲ ಕೆಲವೇರೆಗೆ ಹಾಕೊಂಡವು ನನ್ನ ಅಮ್ಮಗ್ಲವರ ಬೂರ್ದಿತ್ತು ನಾ ಒಂಜಿ ದೊಡ್ಡ ವರ್ಷ ಕರಿಂಡು ನನ್ನ ಅಮ್ಮಗ್ಲ ಬೂರ್ದಿತ್ತಂದು ಅಪ್ಪಾಗ ಒಂದೇನೇ ಕೊನತದು ಆರು ಅವೆತ್ತ ಒಂದಿತ್ತ ರಸನೇ ಮುಟ್ಟದನ ಆರೆಗೆ ಕರೆಕ್ಟ್ ಕಂಪ್ಲೀಟ್ ಆಯ್ತಾ ಕಳೆ ಸಮೇತ ಮಾಜಿದು ಹೋತುಂಡು ಅಂಚ ಕೆಲವೇರೆಗೆ ಹಾಕೊಂಡು ಇತ್ತೆಲ್ಲ ಹಾಕೊಂಡು ಕೆಲವೇರೆಗೆ ಹಾಕುಜಿ ಅಂಚ ಮತ್ತೆ ಒಂಜಿ ಪೂ ಬರ್ಪುಂಡು ಗೊಂಚಿಲು ಬಾರಿ ಪೊರ್ಲು ಹೂವು ಮತ್ತೆ ಪೂ ಹಾಕುಜಿ ತುದಾಯಿಗಳು ಇದು ಎಲ್ಲಿಗಿರತ್ತೆ ಅಂತ ಮಲ್ಲ ಮಲ್ಲ ಇದಕ್ಕೆ ಹೂ ಬರ್ಪುಂಡು ಆನೆ ತಜಂಕನ್ ಪನ್ಪೇರು ಏತುತ್ತೆ ಮಂತ ಮರ್ದಲಿತ್ತ ಹಳ್ಳಿಲೇಡು ಹಿಂದೆ ಪೂರ ದುಂಬುದಾಗಲಿ ಪೂರ ಇಂಚಿತ್ನೇ ಹಳ್ಳಿ ಮರ್ದು ಇಂಚಿನ ಒಂಜಿ ತಪ್ಪುನ ಅರೆತು ಪೂಜಿನಲ್ಲ ಗುಣ ಒಂದಿತ್ತು ಅಂಚಿನ ಇತ್ತೆ ಅಂಚಿನ ಅಲ್ಪ ಆಸ್ಪತ್ರೆ ಹಿಡ್ದು ಈ ಕೊನ ಅವರು ಆಸ್ಪತ್ರೆದನೇ ಅವರು ಕೆಲವರು ಆಪನಲ್ಲ ಇಜ್ಜಿತ್ತೆ ತುಂಬೊಂಜಿ ಶೀತ ಬರಡು ತರಬೇನೆ ಬರಡು ಶೀತ ಬರಡು ತೆಮ್ಮ ಬರಡು ಜ್ವರನೇ ಬರಡು ಹಳ್ಳಿ ಮರ್ತುಲು ಹಾಪೆದ ಮತ್ತು ಹಳ್ಳಿ ಮರ್ತುಲು ಇಕ್ಕಲು ಹಾಪುಜಿ ಮೂಲೊಂಜಿ ತುಂಬೆ ಗಿಡ ಉಂಡು ಏತ್ ಪೊರ್ತುಲು ಪೂ ಬುಡ್ತುಂತುಲೆ ದೊಂಡೆ ಬೇನೆ ಶೀತಟ್ಟು ದೊಂಡೆ ಬೇನೆ ಅಂಡ ನೆತ್ತ ರಸದೆತ್ತದು ಚೂರು ಸುಣ್ಣ ಪಾಡ್ದು ದೊಂಡೆಗೆ ಪೂಜಿನಂಡ ದೊಂಡೆ ಬೇನೆ ಕಡಿಮೆ ಉಂಟು ಇತ್ತೆ ಹಾಕಂಡ ಇತ್ತೆ ಹಾಪುಜಿ ಒಂದೊಂಜಿ ಮರ್ತು ಕಾಲ ಬದಲಾತು ನಾನು ಜನಕ್ಕಲು ಬದಲಾತು ನಾನು ಗೊತ್ತಿಜ್ಜಿ ಅಂಡ ಇತ್ತೆ ಹೂಲ ಹಾಪುಜಿ ಎಂಕ್ಲಿಗೆ ನೀರಿಜ್ಜಿ ಅಂಚ ಸೀದೆ ಅಲ್ಲಿ ಸುದೆತ್ತು ಬರ್ತೀನಿ ಕುಂಟಾಲ್ ದರ ಅನ್ಪಂದು ನೀರಾಗ ಸುದೆಟ್ಲ ಉಂಡೆ ಜಾಲ ಗೊತ್ತಜ್ಜಿ ಬಂಡ ನಮ್ಮರೊಂದಕ್ಕೆ ಬರ್ಸಾತದ ಸರಿ ಕಟ್ಟಿ ಇತ್ತು ಜಾತ ಅಂಚ ಮುಖ ಬತ್ತು ತುಲಾಗ ಇತ್ತುಂಡು ನೀರು ಮುಲ್ಪ ನಾನು ಒಂಜಿ ಮರದ ಗಿಡ ಉಂಡು ತುಜ್ಪಾವೆ ಹಿಡ್ಕೊಂಡು ಎಂದುತ್ತಲೆಂದು ಕುಲಾಯಿ ಬೂರು ಪನ್ಪ ನಮಕ್ ಹಳ್ಳಿ ಕಡೆ ಪೂರ ಗೊತ್ತು ನೆತ್ತ
ಆತೆರೆಗ್ಲ ಬರೆ ಮನೆತ್ತ ಪರಿಚಯ ಉಂಟು ಕುಲಾಯಿ ಬೋರು ಎಟ್ಟು ಪೇರು ಬರ್ಪುಂಡತ್ತ ಪೇರು ಬರ್ಪುಂಡತ್ತ ಈ ಕುಲಾಯಿ ಬೋರುಡು ಸಣ್ಣ ಕುಲಾಯಿ ಉಂಡು ಕುಲಾಯಿ ಮುಲ್ಪನೇ ಉಂಡು ಸಣ್ಣ ಕುಲಾಯಿ ಮಲ್ಪೇರು ಲೆಕ್ಕ ಒಂದು ಮಲ್ಲ ಕುಲಾಯಿ ಬೋರು ಒಂದು ಸಣ್ಣ ಆಯ್ತಾ ಬರೀ ಸಣ್ಣ ಕುಲಾಯಿ ಅಂಚನೆಂಡು ಅಂಡ ಒಂದು ತೀರೆ ಪುರ ಅಂಚ ಉದ್ದ ಚೂಚು ಪೇರು ಬರ್ಕೊಂಡು ತೂಜಿ ಅಡ್ಡು ಗಿಡಲ್ಲ ನೆಟೇನೆ ಉಂಟು ಅಡ್ಡು ಬಳ್ಳಿ ನೇನು ಅಂಚನೆ ನೇನು ಕ್ಲೀನ್ ಮಾಡ್ತು ಕೊನೋಡ್ಬೋದು ಕ್ಲೀನ್ ಮಾಡ್ತು ವಾಶ್ ಮಾಡ್ತಿದ್ದು ಪಕ್ಕಾಯ್ತು ಒಂದು ಇರಕ್ಲೆ ಅಂತ ತಗೋಡು ಇದು ಕರೆಕ್ಟ್ ತೆಗೆದು ಕ್ಲೀನ್ ಮಾಡ್ತಿದ್ದು ಕಷಾಯ ದೀದು ಜೀರಿಗೆ ಪಾದು ಕಷಾಯ ದೀದು ಕೊಂಡ ಭಾರಿ ಅಡ್ಡೆ ತಂಪು ಹಾಕಿದ್ರ ಒಂದೆಡ್ಡೆ ನೆಲ ನೆಲ್ಲಿ ಪಿತ್ತಿಗೆ ಭಾರಿ ಅಡ್ಡೆ ನೆಲ ನೆಲ್ಲಿದ ಗಿಡ ಸುದಕ್ಕೆ ಬತ್ತನಾಗ ತಿಕ್ಕಂತಲೆ ಒಂದು ಮರದ ಗಿಡ ತಿಕ್ಕಂಡು ಮರದ ಗಿಡ ತಿಕ್ಕಂಡು ತುಂಬೆದ ಗಿಡ ತಿಕ್ಕಂಡು ಒಕ್ಕ ಏನಂದ್ರೆ ಇಪ್ಪು ನನ್ನಲ್ಲ ತೂಕ ನಾಮದ ಬೇರ್ದ ಬಳ್ಳಿ ಇನ್ನೆಂತೂ ನಾಗೊಂಥರ ಸಣ್ಣ ಕುಲಾಯಿ ಬಳ್ಳಿ ತೀಲಕನ ಹಾಕುತ್ತಲೆ ಆಂಡ ಒಂದು ನಾಮದ ಬೇರು ಮತ್ತು ಬೇರನ್ನು ಗರಿತುದು ಜೋಕ್ಲಿಗೆ ಎಲ್ಲಿ ಪುನಗ ಮೇಯ್ಕ್ ಪೂಜಾರ ಎಣ್ಣೆ ವಿಜ ಮಲ್ಪೇರು ನಾಮದ ಬೇರು ದಯ ಪಂಡ ಬಣ್ಣನ ತೆಗಿರಿಟ್ಟು ನಾಮದ ನಾಮದ ಬೇರು ನಲ್ಪುನ ಒಂದು ಮಣ್ಣ ಬೇರು ಪೊಯ್ಯೆಡುಂಡು ಕಟ್ಟ ಬೇರು ಮಸ್ತ್ ಪುರ ನಾಮದ ಬೇರು ಬೊಕ್ಕ ಹಿಂದೆ ಕೇಪುಲ್ದ ಬೇರು ಪಾಡ್ದು ಎಣ್ಣೆ ಬೆಚ್ಚ ಮಾಡ್ತಾನೆ ಜೋಕ್ಲೆಗೆ ಮೇಯ್ಕ್ ಪೂಜಾರ ಒಂದೊಂಜಿ ಗಿಡ ತುಲೆ ಒಂದು ಕೈರೋಲಿದ ಗಿಡ ಉಂಡದ ಅವು ಒಂದು ಮಾತ್ರ ಒಂಥರ ಕೆಂಪು ಮತ್ತೊಂದು ಬೊಲ್ದುಡು ಬರ್ಪುಂಡು ಅಂತಲೇ ಕೆಂಪು ಆಯ್ತು ದಂಡು ಪುರ ಒಂಥರ ಕೆಂಪು ಕಲರ್ ತೋಜುಂಡು ಒಂದು ಜಂಡ ಒಂದು ಬೊಲ್ದುಡು ಬರ್ಪುಂಡು ಉಂದೆತ್ತ ಬೇರೆಲ್ಲ ದೆತ್ತದು ಜೀರಿಗೆ ಪಾಡ್ದು ಪುರ್ಚದು ಪರಂಡ ದೇಹಕ್ಕೆ ತಂಪು ಅಂಡ ಬೊಲ್ದುದಾಯ್ತ ಬೇರು ಭಾರಿ ತಂಪು ಕರಿಯ ಮಾದೇರ್ದ ತಪ್ಪು ಇಂದೆಲ್ಲ ಭಾರಿ ಅಡ್ಡೆ ಒಂದು ಭಾರಿ ತಂಪು ಉಂಡಲ್ಲ ಇದೆಲ್ಲ ನೀರು ಪಾಡ್ದು ನಿಮ್ಮ ಅದು ಪರಂಡ ಭಾರಿ ಅಡ್ಡೆ ಭಾರಿ ತಂಪು ನೆಲ ನಿಲ್ಲಿದ ಗಿಡ ಮೂಲುಂಡುತ್ತಲೆ ಮೂಲುಂಡು ನೆಲ ನಿಲ್ಲಿದ ಗಿಡ ಎಟ್ಟೊಂದು ಇರುತ್ತ ಆಯ್ತು ಅಡಿ ಇಟ್ಟುತ್ತಲೆ ಸಣ್ಣ ಸಣ್ಣ ನೆಲ್ಲಿದ ಲೆಕ್ಕ ಕಾಯಿ ಉಂಟು ನೆಲ ನೆಲ್ಲಿ ಒಂದು ಪಿತ್ತಿಗೆ ಭಾರಿ ಅಡ್ಡೆ ದಿಕ್ಕಲಂಚನೊಂದು ಜೀರಿಗೆ ಪಾಡ್ದು ಕಷಾಯ ದೀವೋಡು ಇದ್ಕೊಂಡು ಪಿತ್ತಿಗೆ ಭಾರಿ ಅಡ್ಡೆ ಪಿತ್ತ ಕಡಿಮೆ ಹಾಕೋದು
ಅದು ಬೊಲ್ದು ಬರ್ಬೋದು, ಒಂದು ಕೆಂಪು ಬೊಲ್ದುದ ಬರ್ಬೋದು ನಾವು ಭಾರಿ ಅಡ್ಡೆಗೆ. ಕೇಪಲ ಬರ್ತದೆ, ಕೇಪಲ ಹಣ್ಣು ಏನು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ತನ ಸ್ಟಾರ್ಟ್ ಮಲ್ತನಪ್ಪಾಗ ನೆಟ್ಟೆದಾನೆಂದು ಈ ಕೇಪಲ ಬರೆದ ಒಂದು ವಿಡಿಯೋ ಮಲ್ತು ಪಾಡ್ದೆ ಎತ್ತು ಪೊರ್ಲುಂಟು. ನೀರು ಒಂಥರ ಕಪ್ಪು ಕಪ್ಪು ತೋಜುಂಡು. ತೀರ್ಥಡು ಡ್ಯಾಮ್ ಒಂದು ಪಾಡ್ದೇರು ಜಪುದು ಪಲಾಯ ಪಾಡ್ದಿರ ಜಪುದಿರು ಅಂಚ ಅದು ನೀರು ತಿರ್ತು ಪೋಪು ಜಾತ ಅಂಚ. ಮುಲ್ಪದ ಮರಟ್ಟು ಪೂ ತುಳಿ ಸಣ್ಣ ಸಣ್ಣ ಪೂ ಏನಿದೆ ಗೊತ್ತಿಲ್ಲ. ಕುಂಟಾಳ ಹಣ್ಣು ಏತುಂಟು ಗಿಡನಲ್ಲಿ ಕೆಂಪು ಹೆಚ್ಚೋಗಿ ಹೋದಂತಲೇ ಬಂದು ಅಂತಿದ್ದ ಕುಂಟಾಲ್ದಾರ ಇಡೆಗೆ ಬರೋಡ ಆಪು ಮತ್ತೆ ಕ್ಲೀನ್ ಉಂಡು ನೀರು. ಓ ಮೀನು ಏತು ಮೀನುಂಡು ತೋಜವು ನಿಕ್ ಬಂತಿರದ ಟೀಚರ್ನಗಳು ಹೊಳೆ ಬದಿಗೆಲ್ಲ ಹೋಗ್ಲಿಕ್ಕೆ ಬಾರ್ದು ಮುಖ ಕಡಿಮೆ ಇತ್ತಾನೆ ಕಾರಣ ಇತ್ತು ಜಾತ ಕಾಯಿ ಸರಿ ಗಮ್ಮತ್ತು ಕಾಯಿ ರುಚಿ ಪರಂದು ಚಿಕ್ಕದೆಲ್ಲ ಕಾಣಲ್ಲ ಇಡು ಆಯ್ತು ಬೀಜ ಎಲ್ಲ ಹಂಚಾನೆ ಚಿಕ್ಕದೆಲ್ಲ ಕಾಣು ಪತನ ಹಂಚಾನೆ ಒಂದು ದಿನ ಮಲ್ಲ ಆಪುಂಡು ಮಲ್ಲ ಮರ ಆಪುಂಡು ಇತ್ತೆ ತಿರ್ತಡೆ ಹಣ್ಣು ಮಾತ್ರ ಮತ್ತೆ ದಿನ ಹಾಲಂಡೆಲ್ಲ ಕೊನೋಡು ಕೊಯ್ದು ದೇವಡೆ ನಮಗ ತಿನ್ನಾರ ಇಟ್ಟಿದ ಜೋಕಳಿಗೆ ಹೂವು ಹಾಪುಂಡು ಹೂವುಲ ಹಾಪುಜಿ ಸುಮಾರು ತಿಂತಾನೆ. పేరుతో ఇది కాండకాయ ఛే నేను చెప్పిన మొబైల్ సిక్ ఇందుకే నన్ను 2 ದಿನ పోన ಮಂಗೇರು ಪೂರ ತಿಂತಾರೆ ನಾ ಯಾ ಪುರು ಏನು ಪುರು ಅಪ್ಪಲೆ ಎಲ್ಲ ಸುದಕ್ಕೆ ಮಟ್ಟ ಹೋದು ಮಟ್ಟ ಸುದಕ್ಕೆ ಹೋದು ಸುದಟ್ಟು ನೀರು ಉಂಡ ತೂವರ ಹೋಯಿಲ್ಲ ಎಂಗ್ಲೆ ನೀರು ಇಜ್ಜಿ ಮುರಮ್ಮ ಕಂಜ ಉಂಟಾಲ್ದಾರ ಇರ್ತಾನೆ ಮುರಾನು ಅಂತಂತಂದ್ರೆ ಈ ಕಂಚನುಂಡು ಅಂಜೇನಿತ್ತೆ ಅನ್ನ ಬೇಲೆಗ್ಲ ಪೋಯಿ ಜಿಲ್ಲಾಡೆಲ್ಲ ಏನೆಲ್ಲ ಪೈಪು ಸರಿಜಿದು ಪಂಪುದಲ್ಲ ಸರಿಜಿದು ಅಂಚ ನೀರೇ ಬತ್ತಿಜ್ಜಿ ಅಬ್ಬ ಏನಿ ಬರ್ಕೊಂಡು ಬಂತೇರಿ ಅಲ್ಲ ಏತು ಗೊತ್ತು ಬರ್ಕೊಂಡು ಗೊತ್ತಿಜ್ಜಿ
ಚೀಮುಳ್ಳುದ ಕೊಡಿ ಒಂದೊಂಥರ ಪರಿಮಳ. ಚಟ್ನಿ ಮಲ್ತಿರೈತೆ ಸಾರು. ಸೂರ್ಯಾಸ್ತ ತುಲಿಯತ್ತು ಪುರ್ಲು ತೋಜುಂಡು ಬಯ್ಯಡು. ಒಂದೊಂದು ಎಲ್ಲೆ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮಾತ್ರೆಗಳು ಎಡ್ಡೆ ಲೋಕ ಸಮಸ್ತ ಸುಖಿನೋ ಭವಂತು.